Hi guys, good morning. Welcome back to my channel. ಮಾತೆಲ್ಲ ಎಂಚೋಲರು ಸೌಖ್ಯನ ಯಾವ ಮಸ್ತ್ ಸೌಖ್ಯ ಇನ್ನು ನನ್ನ ಫ್ರೆಂಡ್ ನಮ್ಮ ಮದುವೆಗೆ ಬಂದಿಲ್ಲ. ಸೊ ದೊಡ್ಡಲ್ಲ ಪಿದಾಡೋದಿಲ್ಲ, ಯಾನ್ ಪಿದಾಡ್ರೆ ಯಾನ್ ದೊಡ್ಡಲ್ಲ ಪೋಪಿನಿ. ಸೊ ನಾನು ಪಿದಾಡೋದಿಲ್ಲ, ಹೆಣ್ಣಿಕ್ಲೆಗೆ ಪಿದಾಡ್ ಪಕ್ಕ ತಿಕ್ವ. ಓಕೆ ಓಕೆ ಗೈಸ್, ತುಲೆ ನಾನು ಪಿದಾಡ್ದು ಬ್ರಾಂಡ್ ನನ್ನ ಡ್ರೆಸ್ ದೊಡ್ಡಲ್ಲ ಪಿದಾಡ್ತಾಂಡು ಆಯ್ತಾ. ಓಕೆ ಪಿದಾರ್ದಾಂಡು ಬಲೆ ಬಲೆ ನಮ್ಮಲ್ಲ ಪೊಯ್ ನಿಖನ ಬದುಕದ ಚರಿತ್ರ ಬುಡಲ್ ನಿಂಚಿನ ಮೋಕಿಡು ಪಡಲಿಲ್ಲನ ಹಾಯ್ ಗೈಸ್, ದಾದ ಗೊತ್ತುಂಡೆ ಮದ್ಮೆ ಪೂರ ಪೋದು ಬತ್ತೆ. ಸೊ ಇನಿ ಒಂಜಿ ಸ್ಪೆಷಲ್ ದಿನ ದಾದ ಗೊತ್ತುಂಡೆ ಇನಿಯ ನಮ್ಮನ ಬರ್ಡೇ. ಸೊ ಕೇಕ್ ಪೂರ ಕಟ್ ಮನ್ಪೆರೆ ಉಂಡು, ರೆಡಿ ಮಂತೊಂದಿಲ್ಲ. ಇಲ್ಲಿಯ ಮಟ್ಟಿದ ಕೇಕ್ ಕಟ್ಟಿಂಗ್ ಯಾನಿಕ್ಲೆ ತೋರ್ಸ್ಪಾವೆ ಬಲೆ ಪೊಯ್ ತೂಕ ತುಲೆ ಎನ್ನ ಮಮ್ಮಿನ ಸೀರೆ ಶೋಕೊಂಡತೆ. ಸೊ ಇನ್ನಿಂದಾರ್ನ ಸೀರೆ ಎನ್ನ ಮೆಗ್ದಿ ಗಿಫ್ಟ್ ಮಾಡ್ತೀನ ಸೀರೆ ಅಂದು. ಓಕೆ ಮಮ್ಮಿ, ಕೇಕ್ ಕಟ್ ಮನ್ಪ್ಲೆ. ನೂರಾರು ಕಾಲ ಸುಖವಾಗಿ ಬಾಳು, ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ, ನಿನ್ನ ಬಾಳು ಎಂದು ಬೆಳಕಾಗಬೇಕು, ಹ್ಯಾಪಿ ಹ್ಯಾಪಿ ಬರ್ತ್ಡೇ, ನೂರಾರು ಕಾಲ ಸುಖವಾಗಿ ಬಾಳು. ಮೇದಗು ನಾ ದೊಡ್ಡ ಪೋಂದಲ್ಲೇರು ಸುರುಕು ಅನ್ನ ಬೈಟ್ ಮಮ್ಮಿಗೂ ಅಪ್ಪೆ ಮಗಲ್ ತುಕ ತುಕ ಒಂದು ಇಂಚಿ ಅಂತಿಲೆ ಫೋಟೋ ತೆಪ್ಪಗ ಒಟ್ಟಿಗೆ ಅಂತಿಲೆ ಅದೇ ಲಕ್ಕಲ್ಲಿ ರಜಲ್ಲ. ಓಕೆ ಎನ್ನ ಮೆಗ್ದಿ ಬೆಗ್ದಿನ ಬೈಟ್ ಸೆಕೆಂಡ್ ಬೈಟ್. ಓಕೆ ನೀ ಫೋಟೋ ಕುಂತ ಓಕೆ ಓಕೆ ಡ್ಯಾನ್ ಬಂದಿಲ್ಲ ಎನ್ನ ಒಪ್ಪಿನ ಬೈಟ್ ಥರ್ಡ್ ಬೈಟ್. ಲವ್ ಯು ಮಮ್ಮಿ. ಪೂರ ಎಲ್ಲಿಯ ಮಟ್ಟಿಡು ಸೆಲೆಬ್ರೇಷನ್ ಆಂಡು ಎಂಕಲ ಸೆಲೆಬ್ರೇಷನ್ ಕೇಕದ. ಸೊ ಕೇಕ್ ಪೂರ ಆಂಡು ಕಟ್ಟಿಂಗ್ ಆಂಡು ನಾನು ಮನಸ್ಸು ಮನ್ಪುನಿ ಅಂಚಿನ ಸ್ಪೆಷಲ್ ದಾಳಿ ಇಜ್ಜಿನಿ ನಾವು ಐತಾರ ಮನ್ಪುನಿ. ಸೊ ನನ್ನ ಅನ್ನಿಕ್ಲೇಕ್ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ವೆ. ಸೊ ಎನ್ನ ಚಾನಲನ್ನು ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ. ಸೊ ಟಾಟಾ ಬಾಯ್, ಗುಡ್ ನೈಟ್, ಲವ್ ಯು ಆಲ್.